ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರೆ ನಮಸ್ಕಾರ. ಇನಿ ನಾವು ಮಂತುಗ ಮರುವಾಯಿ ಪುಂಡಿ ನೆಕ್ ಬೋಡ್ತಿದೆ. ಇಂಗ್ರೀಡಿಯೆಂಟ್ಸ್ ಮರುವಾಯಿ 1 kg ಮುಖ ಆರಿ ವನಸ್ತಾರಿ ನಾನು ಏನು ಪುಂಡಿ ಬಂದ್ರೆ ಮೂಜಿ ಪಾವು ಇತ್ತೇನು ಮಿಕ್ಸಿ ಮಾಡ್ಗ ಅರಿನು ಇತ್ತೆ ರುಚಿಗೆ ತಕ್ಕ ಉಪ್ಪು ಮಾಡ್ದು ನಮ್ಮ ಇತ್ತಂತೆ ನೀರು ಪಡ್ದು ಗ್ರೈಂಡ್ ಅನ್ಪ ಗಟ್ಟಿಗೆ ಒಂದು ಪುಂಡಿಗೆ ಅಂತೆ ನೀರು ಪಡ್ದು ಇತ್ತೆ ಮುಚ್ಚಳ ಮುಚ್ಚಿದ್ದು ಗ್ರೈಂಡ್ ಅನ್ಪ ಇತ್ತೆ ರೆಡಿ ಅಂಡು ಗಟ್ಟಿ ಅವಳು ಬಂದ ಇದು ಗಟ್ಟಿ ಅವಳು ಬಂದ ಪುಂಡಿ ಮಲ್ಪರ ತಿಕ್ಕೊಂಡು ನಮಕ್ ಮುಂಚ ఇలా ಗಟ್ಟಿ ದಿಲ್ಪಣ ಒಂಥರ ಮಾಜಾನ ಗಟ್ಟಿ ಅಂತ ಮತ್ತೆ ನೆಕ್ ಬೋಡ್ತೀನಿ. ಇಂಗ್ರೀಡಿಯೆಂಟ್ಸ್ ತಾರೆ ಒಂಜಿ ಎಲ್ಲಿ ಇಡಿ ಒಂದು 3 ಟೊಮೆಟೊ, 3 ನೀರುಳ್ಳಿ, ಒಂದು ಕರಿಬೇವು ಮುಂಚಿ ಇರುವ ಮುಂಚಿ 1 ಸ್ಪೂನ್ ಕೊತ್ತಂಬರಿ, 1 ಎಳ್ಳೆ ಸ್ಪೂನ್ಡು ದಾಸಿನಿ, ಒಂದು ಅರ್ಧ ಸ್ಪೂನ್ ಮೆತ್ತೆ, ಅರ್ಧ ಸ್ಪೂನ್ ಜೀರಿಗೆ ಮತ್ತೆ ಮಂಜಲ್ ಇತ್ತೆ ಮಾತ నేను ಮಿಕ್ಸಿ ಪಾಡ್ಗ ಮತ್ತೆ ತಾರ ಎಲ್ಲ ಪಾಡ್ಕೊಂಡು ಒಂದು ಎಳ್ಳೆ ತಾರ ಇಡಿ ಇತ್ತಂತೆ ನೀರು ಪಡ್ದು ಗ್ರೈಂಡ್ ಮಾಡ್ಕೊಂಡು ಇದು ನೈಸ್ ಆಂಡು ಮನೆ ಒಗ್ಗರಣೆ ದಿಕ್ಕ ನಮ್ಮ ಒಂದು ಕಡಾಯಿ ದಿಕ್ಕ ಅದಕ್ಕೆ ಎಣ್ಣೆ ಪಾಡ್ಗ ಒಗ್ಗರಣೆ ನೀರುಳ್ಳಿ ಪಾಡ್ಗ ಬೇಸತ್ತು ಪಾಡ್ಗ ಕಡ್ಡಿ ಅದು ಫ್ರೈ ಮಾಡ್ತೀಗ ಟೊಮೆಟೊ ಪಾಡ್ಗ ಸರಿ ಮಿಕ್ಸ್ ಮಾಡ್ತೀಗ ಮತ್ತೆ ಈ ಸೆಕೆ ಇರ್ತದೆ ಮರವಾಯಿ ಪಾಡ್ಗ ಸೆಕೆ ಬಂದಾಗ ಇದು ಚೂಲ ನೀರು ಪಾಡ್ಬೇಕು ಈ ಸೆಕೆ ಬರ್ತದೆ ದೀವು ನಮ್ಮ ಅವು ತೋಪದಿದ್ದು ಇದು ಪಾಡ್ಗ ಮತ್ತೆ ಈ ಮಸಾಲೆ ಎಲ್ಲ ಪಾಡ್ಗ ಮತ್ತೆ ಮಿಕ್ಸ್ ತರ್ತೀನಿ ಎಲ್ಲ ಪಾಡಬೇಕು ಮತ್ತು ರುಚಿಗೆ ತಕ್ಕ ಉಪ್ಪು ಮತ್ತು ಸ್ಟೋವ್ ಮಿಕ್ಸ್ ಮಂತಾಕ ಮುಚ್ಚಳ ಮುಚ್ಚಿಗೆ 5 ನಿಮಿಷ ಕೊಡ್ಬೇಕು ಮತ್ತು ಮುಚ್ಚಳ ತೆಪ್ಪಗ ಕೊತ್ತಿಂದು ಮತ್ತು ಬಂದ ಗಟ್ಟಿ ಆದ ಮತ್ತೆ ಮಂಚೆಲೆ ಇಲ್ಲೇ ಪುಂಡಿ ಬಂತು ಪಾಡುದು ಮಂಚೆಲೆ ಸರಿ ಕೊದ್ದಿನ ಇಲ್ಲೇ ಪುಂಡಿ ಬಂತು ಪಾಡುದು ಮುಂಚೆನೆ ಮಂತು ಪಾಡುದು ಸರಿ ಬೇಗ ಬೇಕು ಕೊದ್ದಿನ ಸರಿ ಕೊದ್ದಿನಾಗ ಪುಂಡಿಲ ಬೇಕು ಮತ್ತೆ ಒಂದು 2 ನಿಮಿಷ ಕೊದ್ದಾಡು ಬೊಕ್ಕ ಬೇಗ ಹಾಕೊಂಡು ಮತ್ತೆ ಮುಚ್ಚಳ ತೆಪ್ಪುಗ ಕುದ್ದಿದ್ದು ರಾತ್ರಿ ಮಂದಿ ಕಾಣ್ತೀವಿ ನೋಡು ಎಡ್ಡೆ ಹಾಕೊಂಡು ಮರುವಾಯ್ತು ಏಕೆಂದು ಕಾಣೆ ಮಂದಿ ಗಟ್ಟಿ ಆಗ ಅಂತ ಕೊಡ್ತಾನಾಗ ದಪ್ಪ ಗಟ್ಟಿ ಆಗ ಗ್ಯಾಸ್ ಆಫ್ ಮಾಡ್ತದೆ. ಓಕೆ ಫ್ರೆಂಡ್ಸ್, ಇದು ರೆಡಿ ಆತಂಡು. ಈ ವಿಡಿಯೋ ನಿಮಗೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫ್ರೆಂಡ್ಸ್. ಬಾಯ್. ಇನ್ನೊಂದು ವಿಡಿಯೋ ಸಿಕ್ಕುವೆ ಫ್ರೆಂಡ್ಸ್. ಬಾಯ್.